ಈ ಒಂಜಿ ನಿರ್ದಿಷ್ಟ ಉದ್ದೇಶ ಸೀಮಿತವಾಯಿನ ಭಕ್ತಿ ಆರಾಧನೆ ಇತ್ತದ ಸ್ಥಿತಿ ಎಂಚುಂಡ ಬೊಕ್ಕ ಈರು ದಾದ ಬದಲಾವಣೆನ ಆರಾಧನೆ ಬಯಸೋದಿಲ್ಲ ಯಾನು ಅವನು ಒಂಜೇ ಶಬ್ದೋಡ ಪನ್ಪಿನಿಂದ ಅಜ ತತ್ತಿನ ದೈವದ ಕಲಾ ಅಂತ ಮನ್ಪೇನು ಖಂಡಿತ ಹೊತ್ತೇನು ಅಜ ತತ್ತದಿಲ್ಲ ನಮ್ಮನ್ನು ತಪ್ಪದಿನ ಅಜ ತತ್ತಿನ ದೈವದ ಏತೋ ಸಲ ಈರ್ನ ಈ ಪಾತೆರನೆ ಒಂತೆ ದುಂಬುಕೊನೋದು ಏತೋ ಸಲ ಅವು ನಂಕ್ ತೂಪುನ ಕಣ್ಣುಡುಂಡು ಬೊಕ್ಕ ನಂಕ್ ಅಂಚ ಅನಿಸುನಿ ಅಂತ ಮನ್ಪೇರು ಅಜ ತತ್ತು ಐತ ರೂಪಡು ಖಂಡಿತ ಅದ ಆತನದಕ್ಕೆ ಮುಲ್ಪ ನಮ್ಮ ಈ ಇತ್ತದ ಏನ ಅಕ್ಕಲಿನ ಅಪಾದನೆ ಮಲ್ಪನದ ಜೋಕ್ಲಿನ ಅಪಾದನೆ ಮಲ್ಪನತ್ತೆ ಜೋಕ್ಲಿ ಅಪಲ ಕಲ್ಪೋಡು ಅಕುಲು ನಮ್ಮ ತುಳು ಭಾಷೆದ ಒರು ಅಕುಲು ಪತ್ತ ಬರುಡು ಆಂಡ ಒಂಜಿ ಶಬ್ದ ಅಥವಾ ಒಂಚೂರು ತಿಕ್ಕಿಸಾತಿಗೇನೆ ಅದ್ರ ವಿಕೃತ ಮಲ್ಪೇರ ಪಯರ ಬಲ್ಲಿ ಎಲ್ಲಿ ಉದಾಹರಣೆ ಪನ್ಪೆ ಅಜ್ಜೇರಿ ನಮ್ಮ ಕೊರಗಚ್ಚೇರಿ ಆರು ಕುತ್ತಾರದ ಹಂಚಿದ್ರೆ ಒಂಜಿ ಜಾಗ ಇಡ ಪುಟ್ಟಿಯರ ಅಲ್ಪ 7 ಜಾಗ ಉಂಡು ಒಂಜಿ 2 ಜಾಗ ಕೆಲವರಿಗೆ 7 ಜಾಗ ಗೊತ್ತುತ್ತದನ್ನ ಈ ತೋರ್ತವೇನು ಅಡಿಮೇಲ್ ಮಂತ ಮಾಡ್ತೀವಿ 7 ಜಾಗ ಅವು ದಕ್ಕಾಡ ಅವಾರ್ಡ್ ಬಲ್ಯ ಅವಾರ್ಡ್ ಅತ್ತೊಂದನ್ನ ಮಿತ್ತಾಗೆಲ್ಲ ಅವಾರ್ಡ್ ದೇರ್ಲ ಅವಾರ್ಡ್ ಇಂಚಿನ 7 ಜಾಗ ಉಂಡತೆ ಗೊತ್ತುಜ್ಜಿ ಅಂದತೆ ತೆಗೆದು ಬಿಡ್ತೀರಿ ಯಾರು ಮತ್ತೆ ವೇದಿಕೆ ಇಡ್ತೇವೆ ಅವನು ಪನೊಂದಿಲ್ಲ ಒಂಜಿ ರಡ್ನೆತ್ತಾದ ಅಜ್ಜನಿ ವಾ ನಮ್ಮನೆ ಆಯ್ತ ವಿಕೃತವಾದ ಪುದರ್ಗೊರೊಂದುಲ್ಲೇರು ಅಯ್ಯೋ ಮಂತ್ರ ದೇವತೆ ಪನ್ಪಿನ ಶಕ್ತಿ ಉಂಟು ಅವನು ವಾನವನದು ವಿಕೃತವಾಯಿನ ಪುದರ್ಕೊರೊಂದುಲ್ಲೇರು ಮುರಡೆ ನಾನು ಉಡುಪಿ ದಂಚು ಒಂಜಿ ಕಡೆಗೆ ಪೋಯ ಅವಳು ಒಂಜಿ ಅಜ್ಜನ ಗುಡಿ ಕಟ್ತೀರಿ ಅಜಿಟಿ ಯಾಮೆದ ಚಿತ್ರ ಉಂಟು ಸಿಮೆಂಟ್ ರೆಡಿ ಮಾಡ್ತಿದ್ದೀನಿ ಐತ ಮಿತ್ತಿರ್ದು ಮಲ್ಲ ಡೋಲ್ ಉಂಟು ಡೋಲ್ದು ಮಿತ್ತಿರ್ದು ಅಲ್ಪ ಉಂಡು ಅಜ್ಜನ ರಡ್ಡಿ ಬೆತ್ತನ ಪತ್ತೊಂದು ಅಜ್ಜಿಯರ ಮಿತ್ತು ಕುಲೊಂದಿ ಯಾನ ಕಡೆ ಕೇಂಡ ನಿಂಚೇರಿ ಪಾತಿರ್ ಹೌದಾದ ಏಮೆದ್ದಾದ ಅಣ್ಣ ಅವು ಅಜ್ಜಿಯರ್ನ ವಾಹನ ವಾಹನ ಅಂತ ಬರ್ಬಿಡದು ಅಜ್ಜಿಯರ ವಾಹನ ಏರ್ಪಂಡಿನಿ ಹೆಚ್ಚು ಸುಮಾರು ಜನ ಕೂರ್ಮಗಮನ ಅಂತ ಪುರ ಪುದರ್ ಅಂದಂದು ಅಂಚೆನೆ ಅಡೆ ಒಂಜಿ ಅವು ಒಂಜಿ ಅಡೆ ಐದು ಪಕ್ಕ ಡೋಲುದ ಅದಕ್ಕೆ ಅಂಡೆ ಅವಾರ ಸಾಂಸ್ಕೃತಿಕ ಬದುಕು ಬಂಡಿ ಹಿಡ್ದಾಗ ಅಜ್ಜಿಯ ರೂಪನ ಮಿತ್ತಿರ್ದು ಅವು ಒಂದು ಮಿತ್ತ ಕೈಟ್ ಅವು ಬೆತ್ತ ಬಂಡಿರ್ ಒಯ್ತ ಬೆತ್ತಾಗೆ ಅಂಡೆ ಅವು ಕಾಯರ್ದಂದಾಗ್ಲಿ ಅವಲ ಗೊತ್ತುಜ್ಜಿ ಅಜ್ಜ ಕೈಟ್ ಬರ್ತನೆ ಬೆತ್ತ ಕಾಯರ್ದಾಗ ಎಂದು ಗೊತ್ತುಜ್ಜಿ ದೇಪಂಡ ಒಂದು ಅಜ್ಜರ್ನ ಒಂದು ಅಂದತ್ತೆ ಬಕ್ಕ ದೈವದ ಪುರಾ ಪುದರ್ಲ ವಿಶೇಷವಾದುಂಡತೆ ಅಯ್ಯನ್ ಬೇತೆ ಬೇತೆ ರೀತಿ ಮಲ್ತ ಭೂಮಿ ಟೌನ್ ಹಾಲ್ ಒಂಜಿ ಉಪನ್ಯಾಸ ಒಟ್ಟಿಗಿತ್ತ ಒಂಜಿ ವಿಚಾರ ಸಂಕಟ ಅಪ್ಪ ಯಾನೊಂಜಿ ಪ್ರಸ್ತಾಪ ಮಲ್ತಿತ್ತೆ ಈ ಇತ್ತೆ ದೈವದ ಕಳೊಟ್ಟು ಈ ಅಜ್ಜ ಬೊಕ್ಕ ಮಂತ್ರ ದೇವತೆಗೆ ಉಪ್ಪುನ ಡಿಮಾಂಡ್ ಬೇತೆ ವೈಕಲಿ ಇಜ್ಜಿಗೆತೆ ಬೇಜಾರಣ್ಣ ಪದ್ಯ ಜಾಸ್ತಿ ಬಲಿಪುನವ ಏತ ಸಲ ಯಾನು ಪದ್ಯ ಮಲ್ಪುಗ ಅಂದ್ ಉಮೇದು ಸುಜವನ ಕಟಪನ ಪುರಂಡು ಮಲ್ಲ ಮಲ್ಲ ರಾಜನ್ ದೈವಲು ಪುಗಾರ್ತೆದ ದೈವಲು ಐತ ಬಗ್ಗೆ ಮಲ್ಪುಡು ಅಪಗಾರ ಪನ್ಪೇರು ರಾಜನ್ ದೈವಲು ಅತ್ತ ಸರ್ ಮುಖ್ಯ ಈ ರಡ್ಡು ದೈವಲೆಗ ಪೋಡಿನಾತ್ ಬೇತ ವೈಕಲ ಕೇನು ಜೀರ ಅಂಚಾದ್ ಎಂಕ ಅನಿಸುಂಡು ಅವೊಂಜಿ ಟ್ರೆಂಡ್ ಆತನಿತ್ತೆ ಅಂದ್ರೆ ಟ್ರೆಂಡ್ ಬಕ್ಕದ ಅದು ಗೊತ್ತುಂಡೆ ಯಾನ್ ಯಾಕಡೆ ಪಂಡೆ ಮೀಸದ ಇರ್ನ ಕುರು ಪುಟ್ಟಂದಿನ ಜವನೇರಿ ಅಕ್ಲಿನ ಅಪಾದನೆ ಮಲ್ಪನ ಅತ್ಯಾನ್ ಅಗುಲ್ ಕಲ್ಪೊಡೆ ಮೀಸದ ಕುರು ಪುಟ್ಟದುಜಿ ಅಕಡೆ ಒಂಜಿ ರಡ್ಡು ಶಬ್ದ ತಿಕ್ಕಂಡ ಯಾರು ಇತ್ತಂದೆ ಯಾನ್ ಯಾಕಡೆ ಒಂಜಿ ಅಜ್ಜಿಯರ್ ನಂಜಿ ಮೂಲ ಜಾಗ ಬಂಡೆ ಅವು ದೆಕ್ಕಾಡ್ ಕುತ್ತಾರ ಬಂದು ಪೂಲಂದ್ ಬನ್ಕ ಆರೆಗೂ ಅಕ್ಲಿ ಪೂರ ಮೀನಿ ಗೊತ್ತಾತುಂಡ ದೆಕ್ಕಾಡು ಪುಟ್ಟೇರಿ ಎರಡು ಬಲ್ಯಾಡು ಬುಲೆಯರಿ ಮಿತ್ತಗಲಡು ಉಂತಿಯರು ಇಂಚ ಪನ್ನೊಂದು ಓದ್ತಿಯರು ಬೊಕ್ಕ ಐತೆ ತೀರ್ಥ ಬರೆಚೂರಿ ಪ್ರಪ್ರಥಮ ಬಾರಿಗೆ 7 ಆದಿ ಸ್ಥಳಗಳನ್ನು ಉಲ್ಲೇಖಿಸಿದ ನಾನು ಈ ನಮ್ಮನೆ ಪರಮಾಲ್ತೊಂದು ಹೋಗ್ತೀನಿ ಇವತ್ತು ಬೇಜಾರಾಪ ಸತ್ಯ ಪನ್ಪೆ ಹೊರವರ ಕೇರ್ನಾಗ ನಮ್ಮ ಕೈ ಮೀಪರ ರೋಮಾಂಚನ ಹಾಪುಂಡು ಏರುಡು ಪನ್ಪಾತ ನಮ್ಮ ಅಂಚ ಹಾಪುಂಡು ಆನ ದಾದ ಮಲ್ಪರ್ಲು ಉಪಾಯ ಹಚ್ಚಿ ಪಂಡ ಇತ್ತದ ತಂತ್ರಜ್ಞಾನ ಅಂಚ ಉಂಡು ಪ್ರತಿಭೆಗೆ ಪೆಟ್ಟು ಖಂಡಿತ ಏತೋ ಕೊರಗಜ್ಜನ ಬೊಕ ಮಂತ್ರ ದೇವತನ ಬಾಕಿ ದೈವಾರಾಧನೆದ ಕಥೆನೇ ಗೊತ್ತುದಂತೆ ಐತೆ ಹಿನ್ನೆಲೆನೆ ಗೊತ್ತುದಂತೆ ಏತೋ ಸಲ ಸರಿಟ್ ಒಂಜಿ ಕೋಲಲ ತುವಂದೆ ಅಕ್ಕಲು ಬರೆತಿನ ಪದಲ ಅವು ಬಾರಿ ಬೇಜಾರದ ನಾನೊಂಜಿ ಬಾರಿ ಸ್ಪಷ್ಟ ಪನ್ಪುಣಂದಾಂಡ ಅವು ವೀಕ್ಷಕರಿಗೆಲ್ಲ ಗೊತ್ತು ಬೋಡು ಅಜ್ಜೇರ್ನ ಅವ್ರ ಅಜ್ಜೇರಿ ಪನ್ಪಿನ ಗೌರವಾರ್ಥಕ ಶಬ್ದ ಅತೆ ಆರ್ನ ಕಾಯ ಬುರ್ದು ಮಾಯ ಸೇರ್ದಿನ ಕಾಲಘಟ್ಟ ಯಾಪ ಅಂತ ಕೇಂಡ ಅವು 25-30 ವರ್ಷದ ಉಲಾಯ್ ಆತೆ ಆಂಡ ಅಕ್ಕನ ವರ್ಗ ಉಂಡತೆ ಅರೆ ಆತ ಮಲ್ಲಸ ನೋಡ್ದಿತ್ತೇರು ಹಿರಿಯಾಕುಲು ಬಂದಿ ನಡೆದವರ ಅರಣ ಅಜ್ಜೀರ್ ಅಂತ ಬಂದೇರು ಒಂದು ಚಿತ್ರಗಾರಿ ಬರ್ತೆ ಕೆಂಚಿದ ಮೀಸೆ ಗಡ್ಡ ಜಪಡೆ ಕೆಂಚಿದ ಮೀಸಿನ ಜಪಡೆ ಒಂಜಾತು ಬಲ್ತದ ಕುಜಾಲ ಜಪಡೆ ಚೀನಾ ಯಾತ್ರಿಕಲ ಇಡೀ ಮೋನೆ ನೆರಿ ಬೂರ್ದಿನ ಮೋನೇನ್ ಮಲ್ತೆ
ಜೋಡಿಗೆ ಅಜ್ಜಗೂ ಜೀವನ ಕೊರಿಗೆ ಅದಕ್ಕೆ ಬಾರಿ ಪ್ರಶಂಸನ ಬರ್ತದೆ ಬಾರಿ ಆ ಪ್ರಶಂಸೆ ಪಂಡ ನಿಜ ಅಜ್ಜ ಅಂತೂ ಇಲ್ಲಕ್ಕ ನಿಜ ಅಜ್ಜ ಅಂತೂ ಇಲ್ಲಕ್ಕ ನಿಜವಲ್ಲ ಅಜ್ಜನ ರೂಪ ಅವು ಅವು ತಪ್ಪು ಸಂದೇಶ ಎಲ್ಲ ಪಂಪಿನ ಅವೇನೇ ಅವಕ್ಕೆ ಪಣಿನೇ ಅಜ್ಜ ತತ್ತಿನ ದೈವದ ಕಾಲ ಪಣ್ಯ ನೈಕು ಬಡ ಅದೇ ಗೊತ್ತಿಲ್ಲ ಸರ್ ದೈವದ ಕಾಲ ನಂಗೆ ಭಾರಿ ಜಾಗೃತಿ ಎಚ್ಚರಿಕೆ ಪೋಡು ಮಾತು ವೀಕ್ಷಕ ಎರಡ ಪಕ್ಕ ಜವನ್ ಎರಡ ಏನು ವಿಶೇಷವಾದ ಈ ಕಡ ಕೈ ಮುಗ್ಗಿದ್ದು ನಟ್ಟೊಂದಲ್ಲ ನಮ್ಮ ದೈವದ ಕಾಲನು ಭಾರಿ ವಿಶೇಷವಾದ ನಮ್ಮ ಮಲ್ಪೋಡು ಅಲ್ಪೊಂಜಿ ಅಯ್ಯದ ಕಲ್ಲು ಮಲ್ಪು ಎರಡ ಆವಡು ಅದ್ರ ಬಲಿದೀಪ ಎರಡ ಅದ್ರ ಮಿತ್ತು ಬಲ್ಲೋಳಿ ಕಟ್ಟು ಎರಡ ಅತ್ತು ನನ್ನ ಈರ್ನ ಅಲ್ಪ ಕೊಡಿಯಡಿ ಕಟ್ಟು ಎರಡ ಪ್ರತಿ ಒಂಜಿಗೆ ಆಯ ಹೆಚ್ಚ ಅಂದಪ್ಪ ಕರ್ತಲ ಈತ ಜಾರಂದಾಯನ ಕರ್ತಲ ಜಿಮಾದಿಗೆ ಆಪುಜಿ ಜಿಮಾದಿನ ಕರ್ತಲ ಜಾರಂದಾಗ ಆಪುಜಿ ಅತ್ತು ನಂದ ಈರ್ನ ಕೊರ್ದಬ್ಬನ ಕರ್ತಲ ಕುಡುಂದೈವೋಗ ಆಪುಜಿ ಆಯ್ತಾಯ್ತನ ಒಂಜಿ ಅದೇಕಿ ಉಂಡು ಆಯ ಉಂಡು ಆಯದ ಪ್ರಕರಣ ಪೋಡುವಿನ ಶಾಸ್ತ್ರ ಶಾಸ್ತ್ರ ಬದ್ಧತೆ ಅದು ಪೊಯ್ಜಿಂದ ಅಂಡ ದುಂಬುದಕ್ಕಲು ಮಲ್ತಿನೇ ಅರ್ಥದ ಅದಂಡು ಅದೇ